ನಮಸ್ಕಾರ ಬಂದಲೆ ಯಾನೆಕ್ಲನ ವೇಣು ಏನೇ ಎಂಕ್ಲನ ಊರ್ಲಂಜಿ ಆಟ ಇತ್ತಂದ್ರೆ ಅಂಚೆ ಬತ್ತಿತ್ತೆ ಮುಗಿತಿಜಿ ಮುಗಿನಾಗ ಬಲ್ಪ 4 ಗಂಟೆ ಅವು ಆಟದ ವಿಡಿಯೋ ಸಪ್ರೇಟ್ ಅದು ಬರ್ಕೊಂಡು ತೂದು ಸಪೋರ್ಟ್ ಮಾಡ್ಪ್ಲೆ ಮತ್ತೆ ಫೋನಲ್ಲೇ ಕುಲೆ ಕೊಲ್ಲಕ್ಕೂನ ಕೊಡ್ತಾಳ ಅಯ್ಯೋ ರಾಮ ಇತ್ತೆ ಗಂಟೆ 12 ಅಂಡಿ 4 ಗಂಟೆ ಮುಟ್ಟ ಉಂತನ ಬಂದದ್ದು ಪಿತರ್ದು ಬತ್ತೆ ಆಟ ಹೆಡ್ಡೆತ್ತು ತೊಂದರೆ ತೂಲೆ ಆಟದ ವಿಡಿಯೋ ಸಪರೇಟ್ ಅದೇನು ಪಾಡೋನ್ಪೆ ತೂಲೆನಕ್ಲು ತೂದು ಹೆಂಗೆ ಸಪೋರ್ಟ್ ಮಾಡ್ಕೊಳ್ಳಿ. ಜನವರಿ 14 ತಾರೀಕಿದ್ದು ಜನವರಿ 22 ಮುಟ್ಟ ವಿಟ್ಲ ಜಾತ್ರೆ ನಡ್ಕೊಂಡು ವರ್ಷಲ ಹಾಕೊಂಡು ಮಾತೆರ್ಲ ಬಲೆ ಗೌಜಿಡ್ ಜಾತ್ರೆ ನಡ್ಕೊಂಡು ಬಲೆ ಮಾತೆರ್ಲ ಜಾತ್ರೆದ ಬ್ಲಾಗ್ಲ ಆಯ್ನತ್ತು ಮಂತು ಪಾಡುವೆ ಏರೇ ಪುರ ವಿಟ್ಲ ಜಾತ್ರೆ ಬರ್ರ ಆಪಜಿ ಅಕ್ಲಿಗೆ ತೂಲಿ ಓಕೆನಾ. ಆಯ್ನತ್ತು ಜನ ಬಲೆ ವಿಟ್ಲ ಜಾತ್ರೆ ಓಕೆ ಏನಿತ ವೀಡಿಯೋನು ಹಿಡಿಗೆ ಎಂಡ್ ಮನ್ಪೆ ಒಂಜಿ ಎಲ್ಲಿಯ ವೀಡಿಯೋ ಒಂಚೂರು ಪಾತ್ರಗನ್ನತೆ ಮಂತನತೆ ಆಯ್ನತ್ತೆ ಏನಚ್ಚ ವ್ಲಾಗ್ ಮನ್ಪೆ ಸಪೋರ್ಟ್ ಮನ್ಪಲೆ ತುಳುಟ್ಲ ಮನ್ಪೆ ಕನ್ನಡಲ ಮನ್ಪೆ ಇತ್ತೆ ನನ್ನ ಪಿದಾಡ್ಬೆ ಜೀಪುರಲ್ಲಿ ಆತಂದು ಎನ್ನ ಚಾನಲ್ನ ಏರ್ಪುರ ಸಬ್ಸ್ಕ್ರೈಬ್ ಮಂತಿಜಾರ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಬೆಲ್ ಬಟನ್ ಪ್ರೆಸ್ ಮನ್ಪಲೆ ನಿಕ್ಲನ ತುಳುನಾಡ ಜೀವನಕ್ಕೆ ಒಂದು ಸಪೋರ್ಟ್ ಮನ್ಪಲೆ. ಥ್ಯಾಂಕ್ ಯು.